ಚಾನಲ್ ಸಬ್ಸ್ಕ್ರೈಬ್ ಮಂದು ಜರ ಸಬ್ಸ್ಕ್ರೈಬ್ ಮಂದಿ ನೋಟಿಫಿಕೇಶನ್ ಆನ್ ದಿಲೆ ಹಾಯ್ ಗಾಯ್ಸ್ ಕಾರ್ಡ್ ನಮಸ್ಕಾರ ಮಂತೊಂದಲ್ಲ ನಾನು ಚರ್ಬಿದ ಕತೆ ಗಾಯ್ಸ್ತಲೇ ಕಿಂದಿಲೆ ಅಂತಲೇ ಮಣ್ಣು ಮುರ್ಕಾದೀತಲ್ ಅಂಚಾಯನ್ ಫಸ್ಟ್ಗೆ ಮಾನಿಟೈಸೇಷನ್ ಅಪ್ಲೈ ಮಂತೇನಾರ್ದ ಅದು ಇಂಕ ನೆಟ್ ಕಾಲಿಗೆಟ್ ಸ್ಟಾರ್ಟೆಡ್ ಅಂದ್ ಕೊರ್ರೆತ್ತಿನ ಅತ್ತೆ ಬೊಕ್ಕ ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಸ್ತ್ ದಿನ ಆಯ್ ಬೊಕ್ಕ ಬ್ಲಾಗ್ ಮಂದೊಂದು ಲ್ಯಾಂಡ್ ಲಾಗ್ ಮಂತಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚ ಏರ್ ಪೂರ ಚಾನಲ್ ಸಬ್ಸ್ಕ್ರೈಬ್ ಮಂದು ಜರ ಸಬ್ಸ್ಕ್ರೈಬ್ ಮಂದಿ ನೋಟಿಫಿಕೇಶನ್ ಆನ್ ದಿಲೆ ಹಾಯ್ ಗಾಯ್ಸ್ ಕಾರ್ಡ್ ನಮಸ್ಕಾರ ಮಂತೊಂದಲ್ಲ ನಾನು ಚರ್ಬಿದ ಕತೆ ಬಾಬೇನಿ ಹಲೋ ಬಾಬೆ ಸೊ ಗಾಯ್ಸ್ ನಾನು ಎಲ್ಲಾಡೆ ಬರ್ತದೆ ಬಾಳ ತೊಟ್ಟಿಲ್ಲ ಆತನ ಗಾಯ್ಸ್ ಅಂಚ ಏನು ಫ್ರೀ ಉಂಡು ಫ್ರೀಪ್ನಾಗ ವಿಡಿಯೋ ಪಿಯೂಡೆ ಹಾಯ್ ಅತ್ತಿ ತಿಂಗುಡಾಟಿ 10 ರೂಪಾಯಿ ಆಟ 10 ರೂಪಾಯಿ 10 ರೂಪಾಯಿ ಕೂರಿತಲೆ ಚಿರಾಕ್ಷನ ಕೂರಿತುಡು ತಂಗಿನ ಪುದರೇನ ತಂಗಿನ ಪುದರೇನ ಪುದರ್ ಬಂತ ರಿದ್ವಿ ಗಾಯ್ಸ್ ರಿದ್ವಿನ್ ಪುದರ್ ದೀತ ಇಂಕಲು ತಾಲ ಗೌಜ್ದಾಲಜಿ ಸಿಂಪಲ್ ಆದ ಮಂತದ್ದು ಅಯ್ಯೋ ಎಲ್ಲ ಪಾತಿರ್ಜೀರ್ ಲೂಟಿದ ಹೋಂದುಲ್ಲ ಬರ್ಚಿ ಪೋಪುನ ಸೊ ಗಾಯ್ಸ್ ಒಂದು ವಿಷಯ ಉಂಡು ನಾನು ಆನಿ ವಿಡಿಯೋಲ ಬಂದಿತ್ತೆ ಅಕ್ಕನ ಡೆಲಿವರಿ ಟೈಮ್ ಇಡ್ಲಾ ಇಲ್ಲಿ ಮುಂತ ನಾಯಿ ಕಿನ್ನೀರಿತ್ತಂಡು ಅಂಚ ಇತ್ತೆ ಎನ್ನ ಡೆಲಿವರಿ ಆದಂತೆ ಅದು ಹಿಂಗೊಂದು ನನಗ ಕಿನ್ನಿದಿತ್ತು ಅಂತ ನಾಯಿ ರೆಡ್ ಕಿನ್ನಿ ಉಂಡು ಬೊಗ್ರಣ ಕೊಡು ರೆಡ್ ಕಿನ್ನಿ ಉಂಡು ಗಾಯಸ್ತಲೇ ಕಿನ್ನಿಲೆ ಅಂತಲೇ ಮಣ್ಣು ಮುರ್ಕಾದೀತಲ್ बोलते गाइस पूरा ಒಂಜೆ ಕಲರ್ ತಾದೇನೆ ಶಿಟ್ ಯಾನ್ ಅಡ್ಡ ಪತ್ತನ ಬದಲು ಇಂಚಿನ ಆಯ್ತಲೇ ಒಂಚೂರು ಡಿಫ್ರೆಂಟ್ ಉಂಡು ಒಂದು ನಾಯಿ ಸಪ್ಪೆ ಲೆಕ್ಕನೆ ಉಂಟು ಒಂದು ಗಂಗರ ಉಂಡು ಬಲೈ ತುಚ್ಚಲ ಬೋರ್ಡ್ ಬಂಡ್ರೆ
ಬಲ ಈ ಬಲ ಬಲ ಹ್ಞೂ ಕಿನ್ನಿಗೆ ಏನ ಕಿನ್ನಿಯೋ ನಿನ್ನ ಮೊಬೈಲ್ ಉಂಡು ಅಂಚ ರಡ್ಡು ಕಿನ್ನಿಲ್ಲ ಬ್ಲ್ಯಾಕಿ ಇತ್ತು ಅಪ್ಪೆಲ್ಲ ರಡ್ಡು ಕಪ್ಪದ ಕಿನ್ನಿ ಉಂಡು ಅಲ್ಪ ಅಲ್ಪ ಒಂಚು ವೈಟ್ ಉಂಡು ಸಂಚ ಮತ್ತ ವಿಷಯ ಗೈಸ್ ಫುಲ್ ಚೇಂಜಸ್ ಆತುಂಡು ಡೆಲಿವರ್ ಆದ ಡೆಲಿವರಿ ಆದ 43 ಉಮ್ಮ ಗೊತ್ತುಚ್ಚಿ 43 ಡೇಸ್ ಆತನು ನನ್ನ 1 ವರ್ಷದ ಇಂಜೆಕ್ಷನ್ ಉಂಡು ಗೈಸ್ ಒಂಜರೆ ತಿಂಗೊಲ್ದ ಇಂಜೆಕ್ಷನ್ ಉಂಟು 1 ತಿಂಗೊಲ್ದ ಇಂಜೆಕ್ಷನ್ ಉಂಡು ಬಾಲೆಗೆ ಇಂಜೆಕ್ಷನ್ ಆದ ಹಾಂ ಅಲ್ಲ ಮೊಬೈಲ್ ನಿನ್ನ ಬಲ ಗೈಸ್ ಚಿರಾಕ್ಷನ ಮೊಬೈಲ್ ಇಂಟ್ರೊಡ್ಯೂಸ್ ಮಾಡ್ವಾ ತುಲೆ ಚಿರಾಕ್ಷನ ಮೊಬೈಲ್ ಹಾಯ್ ಗೈಸ್ ಬಕ್ಕ ಐನ ಪನ್ಪೆ ಪಲ್ಲೆ ರಡ್ಡು ಕಿನ್ನಿಲ್ಲ ಓ ಸಾಂಗ್ ಪಲ್ಲೆ ಮಾಡಿ ಓಯ್ ಊ ಆ ರಿಚಾರ್ಜ್ ಖಾಲಿ ಆತನಾ ಸೊ ಗೈಸ್ ಅಂಚೆ ನನ್ನೊಂದು ವಿಷಯ ಉಂಡು ಇನ್ನು 4000 ವಾಚ್ ಟೈಮ್ ಅವರ್ಸ್ ಕಂಪ್ಲೀಟ್ ಆತುಂಡು ಐ ಕನ್ಫರ್ಮ್ ಕೊಡ್ತೇನೆ ಅಂಚ ಮಾನಿಟೈಸೇಷನ್ ಆನ್ ಆತುಂಡು ಹಾಂ ಆನ್ ಆತುಂಡು ನನ್ನ ಈತಂದು ಅಮೌಂಟು ಕಂಪ್ಲೀಟ್ ಆಯ್ಬೊಕ್ಕ ಆ್ಯಡ್ಸೆನ್ಸ್ ಪಿನ್ ಬರ್ತುಂಡು ಸೊ ಅಂಚ ಅವೇನು ಮಂದೇನು ಕೋಡೆ ಮುರಣಿ ಕನ್ಫರ್ಮ್ ಕೊಡ್ತೆ ಸೊ ಆಯ್ಬೊಕ್ಕ ವೀಡಿಯೋ ಪಾರ್ದಜಿ ಉಂತಾದಿತ್ತೆ ವೀಡಿಯೋ ಮನ್ಪರ್ಲ ಟೈಮ್ ಇಚ್ಚಿ ದಾದ ಮನ್ಪುನೊಂದು ಅಂಚ ನಾನು ಚಿರಕ್ಷಣೊಟ್ಟಿಗೆ ವೀಡಿಯೋ ಅನ್ಪೊಡು ಅಂಚ ಏನು ಫಸ್ಟಿಗೆ ಮಾನಿಟೈಸೇಷನ್ ಅಪ್ಲೈ ಮಂತಿತ್ತೆ ನಾಡ್ದು ಇಂಕ್ ನೆಟ್ ಖಾಲಿ ಗೆಟ್ ಸ್ಟಾರ್ಟೆಡ್ ಅಂದು ಕೊರ್ರೆತ್ತೆ ನಾತಿ ಬೊಕ್ಕ ಅವೆಟ್ ಒಂಜೊಂಜಿ ಆಪ್ಷನ್ ಕೊಡ್ತೇವೆ ಅವೆಕ್ ಟರ್ನ್ ಆನ್ ಕೊರ್ನೆ ಆತೆ ಸೊ ನೆಟ್ ಸಿಂಪಲ್ ಆದಾತೆ ಫಸ್ಟಿಗೆ ಅಪ್ಲೈ ಮಂತದವು 1 ಡೇಡೆನ್ನ ಆತುಂಡು ಕನ್ಫರ್ಮ್ ಮಂದೇರು ಅಂಚ ನನ್ನ ವೀಡಿಯೋ ಮಂತ್ ಪಾಡೋಡು ಗೈಸ್ ಸೊ ಏರ್ಪುರ ಇನ್ನು ವೀಡಿಯೋಸ್ ತೋದು ಹೆಂಗೆ ಸಪೋರ್ಟ್ ಮಂದಾರ ಮಾತಾಡಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಚಿರಾಕ್ಷ
ನೀರು ಬೋಡಾಗೆಲ್ಲ ನೀರು ಬೋಡ ಬಾಳೆಲ್ಲ ಅಕ್ಕಾಯತಾ ಸೊ ಅಂಚೆಂಕ ಪನರಿತ್ತನ ಮಾನಿಟೈಸೇಷನ್ ಆನ್ ಮಂದೇನ ನಂದು ಕಂಪ್ಲೀಟ್ ಆತನಂದು ಸೊ ಅಂಚೆ నుంచి ವಿಡಿಯೋ ಮಂತನ ಕಾಲೇಜ್ ಅಪ್ಲೈ ಮನ್ಪನೇನವೇ ಫಸ್ಟ್ ಸ್ಟೆಪ್ ಆತನೆನ್ನ ಸ್ಟೆಪ್ ಖಾಲಿ ಅವಲ್ತು ಕಂತನ ಏನೋ ದ್ರಾಕ್ಷಿ ಚಿನ್ನಿ ಚಿನ್ನಿ ಅದು ಚಿನ್ನಿ ಚಿನ್ನಿ ಚಿನ್ನೆ ಬಾ ಇಂಕು ಮೂರು ಐತೆ ಪೂಯ ಬಲ್ಲ ನೆತ ಪೂಯ ಬಲ್ಲ ಬುಕ್ಕಲ್ ಬುಗಳು ಸೊ ಅಂಚನ ಮಾ ನೆಕ್ಸ್ಟ್ ದ ವಿಡಿಯೋ ಇರ್ತಿಕ್ಕ ಗಾಯ್ಸ್ ಬಾಯ್ ಗಾಯ್ಸ್ ಥ್ಯಾಂಕ್ ಯು ಬಾಯ್ ಬಲ್ಲ ಬಾಯ್ ಇದಲ್ಲ ದೂರ ನಾವಿಗೆ ತಿನ್ನ ಮತ್ತೆ ಬುಕ್ಕ ಬಲ ತಿತ್ತ ಬಲ